ಒಂಜಿ ಸಿಂಹ ಒಪ್ಪುಂಗೆ. ಆ ಸಿಂಹ ಮಸ್ತ್ ವಾಸನೆ ಬರೋಂದು ಪುಣ್ಗೆ. ಒಂಜಿ ದಿನ ಅವು ದಾದ ಮಲ್ಪುಂಡು ಜಿಂಕೆದ ಕೈತಲ್ ಪೋಪುಂಗೆ. ಜಿಂಕೆಡ ಪೋತ್ ಕೇನುಂಗೆ ಸಿಂಹ ಯಾನ್ ವಾಸನೆ ಬರ್ಪೆನ ಅಂದ್. ಜಿಂಕೆ ಪನ್ಪುಂಗೆ ಅಂದ್ ಈ ಮಸ್ತ್ ನರಕ ವಾಸನೆ ಬರ್ಪ ಅಂದ್. ಸಿಂಹಗೂ ಕೋಪ ಬರ್ಪುಂಗೆ ಜಿಂಕೆದ ಮಿತ್ತಲಾಗಿದೆ ಜಿಂಕೆನು ಕೆರ್ದು ಪಾಡುಡು. ನೆಕ್ಸ್ಟ್ ಅವ್ ಪೋಪುನು ಮಂಗನ ಕೈತಲ್. ಮಂಗಗ್ಲ ಅವೇ ಪ್ರಶ್ನೆ ಕೇನುಂಡು ಯಾನ್ ವಾಸನೆ ಬರ್ಪೆನ ಅಂದ್ ಕೇನುಂಡು ಮಂಗಡ. ಮಂಗ ಪೋಡಿದು ಇಜ್ಜಿ ಇಜ್ಜಿ ಇದಾಲ ವಾಸನೆ ಬರ್ಪುಜ ಅನ್ ಪನ್ಪುಂಗೆ. ಸಿಂಹ ಗೊತ್ತಾಪುಂಗೆ ಅವು ಎನ್ನುಂಗೆ ಇವೆ ಪೋಡಿದು ಇಂಕ್ ಸುಳ್ಳು ಪನೊಂದುಲ್ಲೆ ಅಂದೆನ್ನದು ಮಂಗದ ಮಿತ್ಲಲಾಗಿದು ಮಂಗನ್ಲ ಕೆರ್ದು ಪಾಡುಂಗೆ. ನೆಕ್ಸ್ಟ್ ಅವ್ ಪೋಪುನು ನರಿತ ಕೈತಲ್. ನರಿಟಲ ಪೋದು ಉಂದುವೆ ಪ್ರಶ್ನೆ ಕೇನುಂಡು ಯಾನ್ ವಾಸನೆ ಬರ್ಪೆನ ಅಂದ್ ಐಕ್ ನರಿ ಪನ್ಪುಂಗೆ ಎಂಕೆನ ಮೂಕು ಕಟ್ಟದುನೆ ಎಂಕ್ ಓ ವಾಸನೆಲ ಬರೋಂದಿಜ್ಜಿ ಬೇತೆ ಕಳ್ಳ ಕೇನು ಅಂದ್ ಪನ್ಪುಂಗೆ. ಐಕ್ ಸಿಂಹ ನರಿಗ್ ದಾಲ ಮಲ್ಪಂದೆ ಅವು ಐತಾದೆಗೆ ಪೋಪುಂಗೆ. ಈ ಕತೆಟ್ ದಾದ ಅರ್ಥ ಅನ್ನಿಕಲೆಗ್ ಒವೇ ವಿಚಾರಲ ಆತೆ ಪೊಕ್ಕಡೆ ನಮ್ಮ ಒಯ್ತ್ಲ ಇಂಟರ್ಫಿಯರ್ ಆವರೆ ಬಲ್ಲಿ ನಮ್ಮ ಒಪಿನಿಯನ್ಸ್ ಪನರೆ ಬಲ್ಲಿ ಆರ್ಗ್ಯುಮೆಂಟ್ ಮಲ್ಪರೆ ಬಲ್ಲಿ ಅವು ಸರಿಯಾ ತಪ್ಪ ದಾದ ಪಂಡಲ ಸರಿತಿನ ಸರಿ ಪಂಡಲ ಅಥವಾ ಸರಿತಿನ ತಪ್ಪು ಪಂಡಲ ತಪ್ಪಿತ್ತಿನ ತಪ್ಪು ಪಂಡಲ ತಪ್ಪಿತ್ತಿನ ಸರಿ ಪಂಡಲ ದಾದ ಒಪಿನಿಯನ್ಸ್ ಕೊರುಂಡಲ ದಾದ ಆರ್ಗ್ಯುಮೆಂಟ್ ಮಲ್ತುಂಡಲ ತಪ್ಪು ನಮ್ಮನೆ ಆಪುಂಡು. ಸೊ ಶಟ್ ಯುವರ್ ಮೌತ್. ಮನಿ ಪಂದೆ ಕುಲ್ಲುನನೆ ಬೆಸ್ಟ್ ಆಪ್ಷನ್ ಹ್ಯಾಪಿಯ ದುಪ್ಪೋಲಿ.